ಹಾಯ್ ಗುಡ್ ಮಾರ್ನಿಂಗ್ ಮಾತೆರಿಗ್ಲ ಜೈ ಶ್ರೀರಾಮ್. ಎಂಕ್ಲು ಕಂಡಿಗ ಪೋಂದುಲ್ಲ ಕಂಡಿಗ ಪಂಡ ಎನ್ನ ಮಾಮಿನ ಅಪ್ಪ ಇಲ್ಲು ಬೊಕ್ಕ ಎನ್ನ ಮಾಮನ ಪಪ್ಪನ ಇಲ್ಲು. ಕನ್ಫ್ಯೂಷನ್ ಆವೊಂದುಂಡ ತೆನಿಕ್ಲೆಗ್ ಮಾಮ ಬೊಕ್ಕ ಮಾಮಿ ಅಕ್ಕ ಮೆಗ್ಗೆನ ಜೋಕುಲು ಪಂಡ ರಿಲೇಷನ್ ಡೇ ಮ್ಯಾರೇಜ್ ಆತಿನಿ. ಎಂಕ್ಲೆ ದೈವ ದೇವರು ಪೂರ ಕಂಡಿಗಡೆ ಇಪ್ಪುನೇಟ ಹತ್ರ ಇನಿ ಸಂಕ್ರಾಂತಿ ಅತಿ ಅಂಚದ ಎಂಕ್ಲ ಲೆಕ್ಕಡೊಂದು ಸಂಕ್ರಾಂತಿ ಕೊರ್ತ ಅಂಚಡೆಗ್ ಪೋವೊಂದುಲ್ಲ. ಸಾಣೂರು ಪಡ್ಡಾಯಗುಡ್ಡೆ ರಸ್ತೆಡು ಸತ್ಯಸಾರಾಮಣಿ ದೇವಸ್ಥಾನದ ಅಂಟದು ರಾಜೇಶ್ವರಿ ಸ್ಕೂಲ್ ತಿಕ್ಕೊಂಡು ಐಡ್ದು ಬೊಕ್ಕ ನೆಕ್ಸ್ಟ್ ಲೆಫ್ಟ್ಡು ಒಂಜಿ ಕಂಡಿಗ ಬರ್ಕೆಗೆ ಹೋಗುವ ದಾರಿಯಿಂದ ಇಪ್ಪುನಟ ರೈಟ್ಗ್ ತಿರ್ಗದ ಒಂಚೂರು ದುಂಪೊಂಡ ಕಂಡಿಗ ಬರ್ಕೆ ತಿಕ್ಕೊಂಡು ಮೂಲು ಸಂಕ್ರಾಂತಿ ಮುಗಿದ ಹಿಡ್ದಕ್ಕ ನೆಕ್ಸ್ಟ್ ಮುರತಂಗಡ್ಡು ಅಯ್ಯಪ್ಪ ದೇವರ ಪೂಜೆ ಉಂಡು ಅಡೇ ಪೋಯಿಂದು ಎಂಕ್ಲು ಬಣ್ಣೆ ಮುಟ್ಟಗ ಬಾಲೆಲ್ಲ ಅಕ್ಕದಿತ್ತು ಜೋರು ಅಂಚದು ಅಲ್ಲಿನ ಬುಡ್ದು ಬತ್ತ ನೆಕ್ಸ್ಟ್ ಪೂಜೆಗ್ಲೆ ತೊಂಪೊಂಡ ಆಂಡೊಂದು ಯೂಟ್ಯೂಬ್ ಮಾಡುವೆ ಏನಂದು ಏನಗೇನು ಅವರು ಮೂಲು ಮೈಸಂದಾಯ ಬೊಕ್ಕ ಜುಮಾದಿ ಬಂಟ ನೆಕ್ಸ್ಟ್ ಚೆನ್ನಯ್ಯ ಬೈದೇರ್ನ ಸೂರ್ಯ ಕೋಟಿ ಬೈದೇರ್ನ ಸೂರ್ಯ ಆರ್ದಟ್ ಬರ್ಕೆಡಿಪ್ಪುನು ನೆಕ್ಸ್ಟ್ ಕಂಡಿಗದ ಪಂಜುರ್ಲಿ ದೈವದ ಮೂರ್ತಿ ಉಂಡು. ಅಂಚೆನೆ ಮೂಲೊಂಜಿ ವಿಶೇಷವಾಯಿನ ಕಂಚಿದ ಬಿಸಲೆ ಉಂಡು. ಈ ಬಿಸಲೆಗ್ಲ ನಡಿಬೆಟ್ಟು ಬರ್ಕೆ ವೀಡಿಯೋಡು ತೋಜಪ್ಪದಿನ ಯಾನು ಕಂಡಿಗದ ಪಂಜುರ್ಲಿಂದ ನಡಿಬೆಟ್ಟು ನಂಬುದೇರು ಪನ್ಪಿನ ವಿಷಯದ ಪಿರಾಡ್ ಒಂಜಿ ಹಿಸ್ಟ್ರಿಯೇ ಉಂಡು. ನೆಕ್ಸ್ಟ್ ಎಪ್ಪಣಲ ವೀಡಿಯೋ ನಿಕ್ಲೆಗೆ ಯಾನು ಪನ್ಪೇನೆ. ಮಲ್ಲಿಗೆ ಗುಲಾಬಿ ಮೂಲು ವರ್ತೆ ಪಂಜುರ್ಲಿ ಬೊಕ್ಕ ತೂಕತ್ತೇರಿ ದೈವಲಿಪ್ಪುನು. ತಲೆ ಸುಡಿಡು ಉಂಟು ತಲೆ ಸುಡ್ಲ ಮಲ ಮಲ ದಿನ ಹೆಚ್ಚೆಚ್ಚೆ ಪೂ ಎದಿ ಪೂಜೆ
ಇತ್ತದಾಗ ಪೂಜೆ ಪೂಜೆ ರಕ್ತೇಶ್ವರಿನ ಗುಡಿ ಒಂತೆ ದೂರ ಉಂಡು ಪಂಡ ತಿರ್ತು ಕಂಡದೈಟೆ ಇಪ್ಪುನು ಈ ಕಂಡ ದೈಟೆನೆ ತಿರ್ತು ಪೋಂಡ ನಾಗಬನ ಉಂಡು ಕಂಡಿಗದ ನಾಗಬನ ಐಡ್ದು ಬೊಕ್ಕ ನೀಚ ಬಬ್ಬರಿಯ ದೈವಲು ಉಲ್ಲ ಅಂಚೆನೆ ನೆಟೆ ಪಾಡಿಡು ಚಾವುಂಡಿ ಗುಳಿಗ ಬೊಕ್ಕ ಜಟ್ಟಿಂಗ ದೈವಲು ಉಲ್ಲ ನಿಕ್ಲೆಗ್ ನಾನೊಂಜಿ ವಿಶೇಷವಾಯಿನ ಕಂಡ ಬೊಕ್ಕ ಗೂವೆಲ್ನ ತೋಜಪ್ಪವೆ ಕಟ್ಟಿದಲ್ಲಿ ಆಟ ಅಂದು ಹೊರ ಕೋಲ ಅಂದು 5 ಒಕ್ಕರ ದರ್ಶನ ಅಂದು ಬೈದೇರ್ಲೇನ ಅಂದು ಬೈದೇರ್ಲೇನ ಕಟ್ಟಿಲ್ದ 2 ಸಲ ಅಂದು ಕುಡೋಂಜೈಕೆ ಪುದಾರ್ ಕೊಡ್ತಾ ಮೂಜಿನದಲ್ಲ ಈಗ ನೊಡುಗ ಆಟ ಆವುಡು ಬಂದು ಎಂಕಲ್ಲೊಂಜಿ ದೇವೇರೊಂಜಿ ಮಲ್ಪ ಕೂಡು ಬಂದು ಎಂಕುಲು ಆಸೆ ದೀತ ವೀಲ ಕೊಡ್ತಾ ನಾನು ಏಪ ಬರ್ತದೆ ನೀವು ಗೊತ್ತುಜಿ ನಿಗೊಬ್ಬವ ಕೋಲ ಆತನ ಪಂಜದ ಪಂಡೇರ್ ಮೂಲು ಈ ರೈಟ್ ಉಂಟು ಅಲ್ಲೇ ಮುಂದೆ ಕಾಲ ಭಾರಿ ಪುರಾತನದ ಗುಹೆಯಲ್ಲಿ ದಾದ ಬಂದ ಕೋಟಿ ಚೆನ್ನೈರು ಎಂಗಲ್ನ ಇಲ್ಲಾಗ ಬರ್ತದ್ದು ಎಂಗಲ್ನ ಜುಮಾದಿ ಮೇಲೆ ಹೋದು ಬರ್ತದ್ದು ಈ ಗುಹೆಯಿಂದ ನೀರು ಪಾರ್ದು ಅದು ಮೂಲು ನೀರು ಪಾರ್ದು ಹೋದು ಅಕಲ್ ಉಜ್ಜಾಲ್ದು ಕುಲ್ದು ಪೇರು ಬಂಡ ಪಾರ್ದು ಮತ್ತು ಮಾಯಕಾರ ಹೋತಿನ ಈ ಕ್ಷೇತ್ರ ಅಂಡ ಇನಿಕ್ಕಲ ಆ ನೀರು ದಿಂಚಿಲ ಇನಿ ಹೊರೆ ಮುಟ್ಟಲ್ಲ ಎಂಕಲ್ನ ಒಂಜಿ ಕೋಟಿ ಚೆನ್ನೈರು ಅಂಚನೆ ದೈವ ಜುಮಾದಿ ಇಂಚಿನ ಪುರ ಪೋದು ಅವೇನು ಹಿರಿಯನಾಗಲು ಕರಿದು ಹೋತೇಟಲ್ಲ ಕಿರಿಯನಾಗಲು ಅನ್ನಲ್ಲ ಮಲ್ತೊಂದು ಇನಿ ಮುಟ್ಟ ಮಲ್ದೋದಲ್ಲ ಅಂಚಾದೆ ಆಗಲ್ಲ ದೆತ್ತು ಬರ್ತೀನಿ ನಾನು ಇದ್ದ ಗುಯಲ್ ಒಂದು ಐಕೊಂದು ಪುರ ಕಟ್ರ ಇಜ್ಜತೆ ಐಕ್ ಲಾಟ ಬಲ್ಲು ಪಾಡ್ರೆ ಅಜ್ಜಿ ಅಂದಲ್ಲ ಎಂಕುಲು ಒಂಜಿ ಶೋ ಉಜ್ಜಿಂದ ಒಂಜಿ ಕಂಬದ ಲೆಕ್ಕ ಮಲ್ತದ್ದು ಒಂಜಿ ಪೈಪು ಪಾಡ್ದು ಬಿಡ್ತಿನ ಒಂಜಿ ನಿರ್ಧಾರ ಮಲ್ದ ಆಪುನ ತೂವೋಡು ಆಂಡ ಮಾತ್ರ ಅವೇನು ಇಂಕೊಂಜಿ ಕಂಬದ ಲೆಕ್ಕ ಮಲ್ತದ್ದು ಐಕೊಂದು ಅಡ್ಡ ಪೈಪು ಜೋಡೊಂದು ನಿರ್ಧಾರ ಮಲ್ದ ಅದಂದು ಇವದೆಚ್ಚ ಆಪುನ ತೂವೋಡು ಓಕೆ ಪೂಜೆ ಪೂರ ತೂದಾದ ಒಣಸ್ ಮಲ್ತದು ನೆಕ್ಸ್ಟ್ ನನ್ನ ಪಿದಾಡೊಂದು ಈ ವಿಡಿಯೋನ ನೀಟಿಗೆ ಎಂಡ್ ಮಲ್ತಂದುಲೆ ತಿಕ್ಕ ನಮ್ಮ ನೆಕ್ಸ್ಟ್ ವಿಡಿಯೋ ಟೇಕ್ ಕೇರ್ ಬಾಯ್ ಜೈ ಶ್ರೀರಾಮ್.